ಕವರ್ ಡ್ರೈವ್ ಶಾರ್ಟ್ ವಿಡಿಯೋ ಭಾರಿ ವೈರಲ್. లాక్డౌన్ పొత్తుడు సామాజిక జాలతాణుడు వైరల్ అయిన వీడియో. వైరల్ అయిన కార్లద పొన్నన క్రికెట్ ಗೊಬ್ಬು. ESPN ಅಂತಾರಾಷ್ಟ್ರೀಯ ಮಾಧ್ಯಮದ ಪುಗಾರ್ತೆ. ಕಾರ್ಲ ಕೆರ್ವಾಶದ ಪೊನ್ನು ಜ್ಯೋತಿ ಪೂಜಾರಿ. ನಮ್ಮ ಇತ್ತೆದಾದತ್ತು ಒಂದುಲ್ಲನ ಈ ವಿಡಿಯೋಡು ಕ್ರಿಕೆಟ್ ಗೊಬ್ಬೊಂದು ಪುನಃ ಪೊನ್ನೆ ಜ್ಯೋತಿ ಪೂಜಾರಿ. ಒಂದೇ ವಿಡಿಯೋ ಇತ್ತೆ ಸಾಮಾಜಿಕ ಜಾಲತಾಣಡು ಭಾರಿ ವೈರಲ್ ಆವೊಂದುಂಡು. ಜ್ಯೋತಿ ಪೂಜಾರಿ ಲಾಕ್ಡೌನ್ ಪೊರ್ತುಡು ಕಾರ್ಲದ ಕೆರ್ವಾಶ ಗ್ರಾಮದ ತನ್ನ ಇಲ್ಲದ ಜಾಲಡು ಕ್ರಿಕೆಟ್ ಗೊಬ್ಬುನ ಪಕ್ಕ ದೈದಿನ ವಿಡಿಯೋನು ಯಾಪ ಅಂತಾರಾಷ್ಟ್ರೀಯ ಮಾಧ್ಯಮ ಸಾಮಾಜಿಕ ಜಾಲತಾಣಡು ಪಾಡುಂಡ ಅವರದು ಬಕ್ಕ ಈ ವಿಡಿಯೋ ಭಾರಿ ವೈರಲ್ ಆತುಂಡು.